ಶೋಕಾತರು ಸ್ಟಾರ್ಟಿಂಗ್ ಇದು ಕಷ್ಟ. ಮಂತ್ ಪಾಡ್ರೆ ನೆನಪಿಚ್ಚಿ ಕಟ್ಟು ಮಂತ್ ದಿನ ಪಾಡ್ರೆ ನೆನಪಿತ್ತಿಜಿ. ಓಕೆ, ಹಾಯ್ ಹಲೋ ನಮಸ್ಕಾರ, ಗುಡ್ ಮಾರ್ನಿಂಗ್, ವೆಲ್ಕಮ್ ಬ್ಯಾಕ್ ಮೈ ಚಾನಲ್. ಮತ್ತೆಲ್ಲ ಇಂಚೊಲ್ಲರು. ಸೊ ಬುರಣಿ ಕೊಟ್ಟಿಯೂರು ದೇವಸ್ಥಾನ ಪೋಯ್ಬೇಕಲ್ಲ ಹಾಗೆ ಬಂದಿದ್ವಿ ಇನಿ ಮಂತದ್ದೆಲ್ಲ ಇನಿ ಸಂಡೇ. ಸೊ ಕಾಂಡಿಡ್ದೆ ಲಾಗ್ ಸ್ಟಾರ್ಟ್ ಮಾಡಿದೆ ತುಕ ಇನಿ ತಡೆ ಇಂಚಪ್ಪು ಬಂದು. ಸೊ ಕಾಂಡಿಡ್ದೆ ಸ್ಟಾರ್ಟ್ ಮಾಡಿ ಬಂದು. ಸೊ ನಮ್ಮ ಕಿಚನ್ ಅಡ್ದೇ ಸ್ಟಾರ್ಟ್ ಆಪಿನಿ ವೀಡಿಯೋ ಪಲ ಡೈಲಿ ನಮ್ಮ ರುಟೀನ್. ಸೊ ಓಕೆ, ಇಲ್ಲಿ ಕಾಂಡಿದ್ದ ಬ್ರೇಕ್ಫಾಸ್ಟ್ ಮತ್ತು ಅವಳು ಅಂಚ ಲಕ್ನಗನೇ ಲೇಟ್ ಟೈಮು 9 ಗಂಟೆ ಕರಿದನು ಮಾರೆ ಇತ್ತೆ ಒಂಚು ಪುಲ್ಲ ಕಾಣೆ 4 ಗಂಟೆಗೆ ಅದನ್ನ ಲಕ್ಕದರಲ್ಲಿ ಒಂಚೂರು ತೆಮ್ಮ ಇತ್ತುಂಡು ಅಂಚ ಲಕ್ಕಿನಲ್ಲಿ ತೇಜಿನ ಇದ್ದಲ್ಲ ಬಕ್ಕ ಶುಂಠಿ ಐದು ಬಕ್ಕ ನೀರುಳ್ಳಿ ಬಕ್ಕ ಐತ ಪದ ರೆಚ್ಚರಿರ್ತದೆ ಹನಿಕ್ ಪಾರ್ದು ಕೊರ್ನಿ ಟಪ್ಪ ತೆಮ್ಮ ಕಮ್ಮಿ ಆತಂದು ದಯಪಂಡ ಯಾನ್ ಮೌಲ್ಯಗೆಲ್ಲ ಹಂಚಿನ ಕೊರೊಂದಿತ್ತೆ ಅದಕ್ಕೆ ತೆಮ್ಮ ಬಂದಾಗ ರವೇರಿ ಕೊರ್ಪಿನಿ ದಾದ ನೈಟ್ ದಾದ ಮ್ಯಾಜಿಕ್ ಉಂದಂದು ಗೊತ್ತಿರ ತೆಮ್ಮ ನೆಪ್ಪುಜಿ ರಪ್ಪ ಕಮ್ಮಿ ಹಾಕೊಂಡು ಅಂಚದು ಪಂಡ ಅಂಚ ಪಕ್ಕ ಸೋಪು ಚೆತ್ತಲ್ವ ಕೊಂಟೆ ಪಡ್ತಾಯಿ ಬಕ್ಕ ಅಂಚ ಯಾಲ ಮಸ್ತ್ ಬಿಟ್ಟು ಮುಂಟ ನಿದ್ರೆ ಇತ್ತಿಜಿ ಬಕ್ಕ ಮಾನದ್ ಬಕ್ಕ ಜೆತ್ತಲು ಅಂಚ ಯಾಲ ಲಕ್ಕನಾಗ ಲೇಟ್ ಬಕ್ಕ ಸಂಡೆ ಆತ. ಸೊ ಒಂಚೂರು ಆರಾಮಾಡಿ ಲಕ್ಕಿಯ ಬಕ್ಕ ತಿಂಡಿಗೆ ಬರೋ ರೆಡಿ ಮಂದಿತ್ತೆ ನಾನು ಮನ್ಪೆರ ಮಾತ್ರ ಬಾಕಿ ದಾದ ಪಂಡೆ ಮಸಾಲೆ ದೋಸೆ ಮನ್ಪುಗ ಪಂದು ಕೋಡೆ ಕಟ್ಟಿದ್ದು ಮಾತದೀತೆ ಅಂಚ ನನ್ನ ಈಕೊಂಜಿ ಮಸಾಲೆ ದೋಸೆ ಬಾಜಿ ಮನ್ಪೆರ ಉಂಡು ಅವೇ ನಂಜ ರಪ್ಪ ಮನ್ಪುಗ ಕುಕ್ಕಡ್ ದೀತೆ ಬಟಾಟೆ ಬೇಯಿ ಬಕ್ಕ ರಪ್ಪ ಮನ್ಪೋಡು ನಾನು. ಓಕೆ, ಪೊಸ ಕಾವಲಿಡು ನಮ್ಮ ಒಂಜಿ ಮಸಾಲೆ ದೋಸೆ ಮನ್ಪುಗಾಯಿನಿ. ಸೊ ಕಾವಲಿ ಕಂತಿ ನೀರ್ದಿಂಚ ಯಾನು ಆಯಿಲ್ ಪೂಜಿದು ಮಾತ ದೀತೆ ತೂವಲಿ ದಾಯಿ ಪಂಡ ಕರ್ಬದ ಕಾವಲಿ ಗಂಚಿನ ದಿಯರ ಬಲ್ಲಿಗೆ ಎಣ್ಣೆ ಪಾಡ್ದು ದಿಯೋಡು ಇಜಂಡ ಮಣ್ಣು ಪತ್ತುಂಡು ಪನ್ಪೆರ ದೈಕೋಸ್ಕರ ಕಂತಿ ನೀರ್ದಿಂಚ ಆಯಿಲ್ ಇಡೆ ಉಂಡು. ಸೊ ನನ್ನಂದೇನು ವಾಶ್ ಮಂತದ್ದು ನನ್ನ ಮನ್ಪುಗ ದೋಸೆ. ಸೊ ತುಕ ಏನು ಚಾಪುಂಡು ಪಂದು ಇತ್ತೆ ಸುರುಕಿ ನಾನು ದೋಸೆಗೆ ಬಾಜಿ ಮಂತೊಂದುಲ್ಲ ಲೈಕ್ ಸಾಂಬಾರು ಚಟ್ನಿ ಲೊಪ್ಪುಂಡು ಮಸಾಲೆ ದೋಸೆಗೆ ಅವು ಮಾತ ಇಜ್ಜಿನಿ ಖಾಲಿ ಬಾಜಿ ಮಾತ್ರ ಅವು ಹೊಟ್ಟೆಲಿಡಾಂಡ ಮಾತ್ರ ಸಾಂಬಾರ್ಲ ಚಟ್ನಿಲ ಇಲ್ಲಡಾಂಡ ಖಾಲಿ ಬಾಜಿ ಲಾಪುಂಡು. ಬಟಾಟೆ ಕುಕ್ಕರ್ ದೀತೀನಿ ಬೇಯರ್ ಅಂಚಾದು ರಪ್ಪ ಬೇಪುಂಡದ. ಸೊ ಬಗ ಇಂಚ ಚೋಲಿ ದಪ್ಪೊಲಿ ಶೋಕ್ ಹಾಕೊಂಡು ಕಡೆಯಲ್ಲಿ ಸ್ಮ್ಯಾಶ್ ಮಂತ ನಾಡು ಚಡ ಹಾಕುಜ್ ಕೈ ಕಾಜು. ಮುಲ್ಪ ಇಂಕ ಕಾಯಿ ಮುಂಚಿ ಖಾಲಿ ಆಗ್ತುಂಡು ಇಜ್ಜಿತ್ತಿಜ್ಜಿ ಒಂಜಿ ಕಾಯಿ ಮುಂಚಿ ಇತ್ತನ ಐಕೆ ಒಂಜೆ ಬಾಡಿಯ ಪಕ್ಕ ಉಂಡತ್ತೆ ಈ ಕೆಂಪು ಮುಂಚಿ ಬಾರ್ದೀನಿ. ಸೊ ಅದಾಕೊಂದು ಖಾರನ ಟೇಸ್ಟ್ ಬರುವ ಅಂಚನೆ ಅಂಚ ಕೆಂಪು ಮುಂಚಿ ಬಾಡ್ನಿ ಕಾಯಿ ಮುಂಚಿ ಇತ್ತಿಜಿ. ಓಕೆ, ಬಾಜಿ ರೆಡಿ ಆಂಡು ತುಲೆ ನಮಕ್ ನಮ್ಮ ಇಲ್ಲದ ಯಜಮಾನ್ಯರಿಗೂ ಬಾಜಿ ಇಂಚ ಗ್ರೇವಿ ಇಪ್ಪೋಡು ಅಪ್ಪಗ ಎಡ್ಡೆ ಹಾಪುಂಡು ಅವರೆಗೂ ಕಟ್ಟಿ ದಪ್ಪ ಇತ್ತನ ಇಷ್ಟ ಹಾಪುಜಿ ಒಂಚೂರು ನೀರು ಅದು ಇಂಚೊಪ್ಪುಡು ಅಂಚ ಅದು ನೀರು ಅಂತ ಜಾಸ್ತಿ ಪಾಡಿಯೆ ಬಕ್ಕ ಬಟಾಟೆ ತುಂಡುಲ ಮಲ ತಿಕ್ಕೆರೆ ಬಲ್ಲಿ. ಸೊ ಮಾತ ಕಲಡ ಒಂದಿಲ್ಲ ದಯಪಂಡ ನಮ್ಮ ಕೆಲವೊಂಚು ಕಾನೂನು ಕ್ರಮ ಉಂಡು ಇಲ್ಲಡು ಅವೇನು ಪೂರ ಅಳವಡಿಸೋಡು ಅಂಚ. ಸೊ ಫೈನಲಿ ಸೂಪರ್ ಆತನು ಬಾಜಿ ಟೇಸ್ಟ್ ಅಂತೂ ಸಖತ್ ಆತಡು. ಕಟ್ಟು ಮಂತ್ ದಿನ ಬಾಳ್ವೆ ನೆನಪಿತ್ತಿಜಿ. ಓಕೆ, ಡನ್. ನಾನು ಬಂದ ತೂಕ ಎಂಚಾತನು ಬಂದು. ಸೊ ದುನ್ನದ ಜಗ್ಗದೀತಿನ ಆಯ್ತ ಮಿತ್ತು ಕೊಡ ಬಂದ ಕಡೆದು ಬಂದ ಬೈದಂಗ ಇಜ್ಜಾ ಗೊತ್ತಿಜಿ ತುಕ. ಸೊ ಕಟ್ಟಿ ದೀತೀನಿ ಓಲೆ ಚೂರು ಬೈದು
ಓಕೆ ಈ ಮಸಾಲೆ ದೋಸೆಗೆ ಯಾನ್ ಎಂಚ ದಾದ ಮಾತ ಪಾಡ್ದೆ ಪಂಡ ನಮ್ಮ ಸ್ಟೋರ್ದಾರಿ ರೇಷನ್ದ ಬುಳಂತರಿ ತಿಕ್ಕೊಂಡತೆ ರೇಷನ್ದಾರಿ ಅವೇನು ಯಾನ್ ಪಾಡ್ದಿನಿ ಮೂಜಿ ಗ್ಲಾಸ್ ಆತ ಅವೇನು ಪಾಡ್ದೆ ಅಂಚೆನೆ ಅರ್ಧ ಕಪ್ದಾತು ಉರ್ದು ಪಾಡ್ದೆ ಆಯ್ರದ್ದು ಬಕ್ಕ ಕಾಲು ಕಪ್ದಾತು ತೊಗರಿ ಕಡಲೆಬೇಳೆ ಪಾಡ್ದೆ ಆಯ್ರದ್ದು ಬಕ್ಕ ಒಂಜಿ ಸ್ಪೂನ್ದಾತು ಮೆಂತೆ ಪಾಡ್ದೆ ಸೊ ಈತೇನು ಯಾನು ಪಾಡ್ದು ನೀರುಡು ಬೊದಲರದಿತ್ತೆ ಸೊ ಒಂದು 5-6 ಗಂಟೆ ನೀರುಡು ಬೊದಲೊಡತೆ ದಿಕ್ಕದು ಪೂರ ದೀದಿತ್ತೆ ಆಯ್ರದ್ದು ಬಕ್ಕ ರಾತ್ರಿ ಅನಗ ಕಡೆದು ಬಂದ ಬರ ಕಡ್ದಿತ್ತೆ ಇತ್ತೆ ಮಲ್ಪ ಬಂದ ಬೈದನತೆ ಇಂದೆಕ್ ಇತ್ತೆ ಯಾನು ಒಂಜಿ ಅರ್ಧ ಸ್ಪೂನ್ದಾತು ಅರ್ಧ ಪಂಡ ಈ ಸ್ಪೂನು ಅರ್ಧ ಸ್ಪೂನ್ದಾತು ಯಾನು ರವೆ ಪಾಡೊಂದುಲ್ಲೆ ದಾಯ ಪಂಡ ಒಂಚೂರು ಕ್ರಿಸ್ಪಿ ಅದು ಗರಿ ಗರಿ ಅದು ಬರಡು ಪಂದು ಬಗ ಉಪ್ಪು ಮಾತ ಇತ್ತೆ ಪಾಡೊಂದುಲ್ಲೆ ಸೊ ಇಂಚ ರೆಡಿ ಮಂತದ ಈತೆ ನಾನು ದೋಸೆ ಮನ್ಪುಗ ಓಕೆ ಚಾ ಉಂಡು ಕೊದ್ದೆರಂಡು ನನ್ನ ಕಾವಲಿ ತೀತೆ ಬೆಚ್ಚಾಂಡು ದೋಸೆ ಮೇಪುಗ ನಾನು ತುಕ ಏನು ಚಾಪಣಂದು ಮಸಾಲೆ ದೋಸೆ ಒಂಚೂರು ಸ್ಟಾರ್ಟಿಂಗ್ ಇದು ಕಷ್ಟ ಮಲ್ಲ ಯಾವುದು 2 ಸ್ಪೂನ್ ಪೌಡರ್ ಹಾಕೋಣ ಅಂತ ನಾನು ಮಲ್ಲ ಇಲ್ಲ ಸೊ 2 ಸ್ಪೂನ್ ಪಾಂಡ ಮಲ್ಲ ಬರು 2 ಕೈಲು ಪಾಂಡ ನಾನು ಒಂಜಿ ಕೈಲು ಪಡ್ದಂತೆ ಪಾಡ್ನದ ಮುಲ್ಪ ಇಡೇಗಾನಗ ಸ್ಟವ್ ಪಾನ್ ಸೊ ತೂಕ ಏನು ಚಾಪಣಂದು ಸೊ ಓಕೆ ದೋಸೆ ಕಾಯಿಂಡು ಬಾಜಿ ಮಿಡ್ಲಿಡ್ ಬರ್ಚಿ ನಾನು ದಿತ್ಯ ಕೊರಿಯರ ಈಗೋಸ್ಕರ ಸೈಡ್ ಪಾರ್ಕ್ ಕೊರ್ತೆ ಸೊ ಎಂಚ ಬೈದಂತಲೇ ಮಸಾಲೆ ಶೋಕಾತರು ಇದಾಯ್ತು ದೋಸೆ ಕೊರ್ಕಾಲ್ದು ಒಂದು ಪೊಲ್ಪುಲ ಒಂದು ಅಪ್ಪಂದೇ ಬಾಬಾ ನಿನ್ನೆ ಬಾಬು ತಿಲ್ಲಿ ಬಲೆ ದೊತ್ತನ್ಲೆ ಬಲೆ ಕೂಚುವಾರ ಮುಟ್ಟು ಪೋಲ್ಪುಲ್ವಾರ ಓಕೆ ಇನಿ ಒಂಜಿ ಮಸ್ತ್ ಖುಷಿ ಆಂಡ್ ಒಂಜಿ ದಾಯಪಂಡ ಮೇಯ್ನ್ ಒಂಜಿ ದೋಸೆ ಒಂಜಿ ಕರೆಕ್ಟ್ ಬತ್ತನತ ಪಂದ್ ಇಜ್ಜಂಡ ಏನಡ ಆಲ್ರೆಡಿ ಉಪ್ಪುನ ಕಾವಲಿಡುಂಡತೆ ದೋಸೆ ಕರೆಕ್ಟ್ ಬರ್ಪುನೇಜಿ ಐಟ್ ಅರ್ಧಂಬರ್ಧ ಪತದ್ ಅವಿನೊಂಜಿ ಏತ್ ಕಷ್ಟ ಬರ್ಪೆ ಒಂಜಿ ಕಾಂಡೆ ತಿಂಡಿ ಮನ್ಪೆರೆ ಒಂಜಿ ಜಾಸ್ತಿ ಅದು ದೋಸೆ ಐಟಮ್ಸ್ ಉಪ್ಪುಂಡತ ಇಲ್ಲಡ್ ಕಾಂಡೆದ ಪುರ್ತುಗ ಅಪಗ ಈ ದೋಸೆ ಬತ್ತಿ ಜಡ ಸರಿ ಲಕ್ಕಿ ಜಡ ಕೋಪನೆ ಬರ್ಪುಂಡು ಅಂಚದ್ದು ಸುಮಾರು ಟೈಮ್ ಒಂಜಿ ಕಾವಲಿ ಒಂಜಿ ತವ ಕಾವಲಿ ಕನೋಡು ಪಂದ್ ಏನೊಂದಿತ್ತೆ ನಾನ್ ಸ್ಟಿಕ್ ಉಪ್ಪುನು ನಾನ್ ಸ್ಟಿಕ್ ಈ ಸತಿ ದೊತ್ತೊಂದಿಜ್ಜಿ ನಾನ್ ಸ್ಟಿಕ್ ಎಡ್ಡೆಲ್ಲ ಹತ್ತು ಪನ್ಪೆರ ತೈಕೋಸ್ಕರ ಈ ಸತಿ ಈ ಐರನ್ ತವ ಕಂತೀನಿ ಬೆಟರ್ ಇನಿ ಮಸಾಲೆ ದೋಸೆ ಶೋಕ್ ಬತ್ತುಂಡು ನಾನು ಬೇತೆ ದೋಸೆ ಪೂರ ಮತ್ತದು ತೂವೋಡು ಎಂಚ ಬರ್ಪುಂಡು ಸೊ ಎನ್ನ ಕಾಂಡೆದ ಒಂಜಿ ಖುಷಿ ಆಲಾಪಿನಿ ನೆರ್ದೆ ದಯಪಂಡ ಕಾಂಡೆ ನಮ್ಮ ದೋಸೆಗೆ ದಾದನ ರೆಡಿ ಮಂತ್ ದೀಂಡ ಕಾವಲಿದ ಮೈತನ್ನು ಸಾರಿ ಬತ್ತಿ ಜಡ ಕೋಪನೆ ಬರ್ಪಿನಿ ಅಂಚದ್ದು ಇನಿ ಒಂಜಿ ಖುಷಿ ಅಂಡ್ ಬಕ್ಕ ಮಸಾಲೆ ದೋಸೆ ಇನಿತ ಸ್ಪೆಷಲ್ ದಯಪಂಡ ತಿನ್ಪ ಅಂಚತ್ತು ಪಿದೈಡ್ ಬರ ಪೋಂಡ ತಿನ್ಪ ಬಟ್ ನಮ್ಮ ಇಲ್ಲಡೆ ಮಂತ್ ತಿನ್ನಾಗ ಒಂಜಿ ಖುಷಿ ಆಪುಂಡು ಅಂಚದು ಇನಿ ಸ್ಪೆಷಲ್ ಮಸಾಲೆ ದೋಸೆ ಸೊ ಪೊಸ ಕಾವಲಿಡ್ ಮಸಾಲೆ ದೋಸೆ ಮಂತ್ ದಾಂಡ್ ನಾನು ಗೊತ್ತುಜಿ ನೆಕ್ಸ್ಟ್ ದೋಸೆ ತೂವೋಡು ಟ್ರೈ ಮನ್ಪುಗ ಓ ಮನ್ಪುನ ಅಂದು ಗೊತ್ತುಜಿ ಸೊ ಓ ಮಂತ್ನೆಲ್ಲ ದೋಸೆ ಕರೆಕ್ಟ್ ಬತ್ತುಂಡ ಯಾವು ದೋಸೆ ಕರೆಕ್ಟ್ ಬತ್ತುಂಡ ನಮ್ಮ ಒಂಜಿ ಎಕ್ಸಾಮ್ ಒಂಜಿ ಎಡ್ಡೆ ಮಾರ್ಕ್ಸ್ ತೆತ್ತಿನ ಫೀಲ್ ಆಪುಂಡು ಸೊ ಅಂಚ ಆತು ನಿಂಕು ಐಕೋಸ್ಕರ ಎಂಕ್ ಇನಿ ಒಂಜಿ ಖುಷಿ ಅಂಡ್ ಸೊ ಓಕೆ ತುಕ
ಇನ್ನೊಮ್ಮೆ ತಿನ್ಲೆಪ್ಪು ಬೇಗ ತಿನ್ಲೆ. ಓಕೆ ಇಂತ ನನ್ನ ಅಡಿಗೆ ತಿಂಡಿ ಆಂಡು ಪೂರ ಆಂಡು ನನ್ನ ಮಧ್ಯಾಹ್ನದ ಅಡಿಗೆ ಒಂದು ರೆಡಿ ಆಗುತ್ತಾ. ಕೋರಿ ಕಟನ್ ಬೈದೇರು ಚಿಕನ್ ಅದು ಬಕ್ಕ ಎಟ್ಟಿಲ್ಲ ಬಟಾಟೆ ಎಲ್ಲ ರಸ ಬಟಾಟೆ ಕೊಂಡು ನನ್ನ ಅಡಿಗೆದೊಂದು ರೆಡಿ ಆವಡು ಎಟ್ಟಿ ಮಂತು ಕೊರೊಂದುಲ್ಲೇರು. ಓಕೆ ಇನ್ನಿತ ಸಂಡೇ ಸ್ಪೆಷಲ್ ಒಂದುವೆ ಸೊ ಚಿಕನ್ ಪತ್ತೊಂದು ಬೈದಿರ ಅಂಚನೆ ಎಟ್ಟಿ ಬಟಾಟೆ ದಕ್ಕಜಿಪ್ಪುಲ ಚಿಕನನ್ನು ಬಫತ್ ಪೊಟ ಪಾಡ್ದು ಒಂಜಿ ಚಿಲ್ಲಿ ಮನ್ಪಗ ಬಂದು. ಸೊ ಇನ್ನಿತ್ತೊಂದುವೆ ಸ್ಪೆಷಲ್ ಬಕ ಇನ್ನು ಸಂಡೇ ಬೇತೆ ದಾಲ ವೀಡಿಯೋಸ್ಲ ಹೆಚ್ಚಿನ ಕಡೆ ಶೇರ್ ಮನ್ಪಗ ಪನ್ನಗ ಒಂಚೂರು ಸಂಡೇ ಫಂಡೇ ಪಲ್ಲ ಬಟ್ ಇನ್ನಿಂಗ್ಲೆ ಬೋರ್ ಡೇ. ಸೊ ಚಿಕನ್ ದಕ್ಕಜ್ಜಿ ಪುಡುಂಡಿದಂತ ರೆಸ್ಟ್ ಮನ್ಪಗ ಇಲ್ಲಡೆ ಒಡೆಲ್ಲ ಪೋತುಜಿ ಸಂಡೇ ಒಡೆಗಂಡಲ್ಲಿ ಇಂಕ್ಲು ಪಿದೈ ಪೋಂದುಪ್ಪುವ ಬಟ್ ಇನ್ನಿಗೆ ಪೋತುಜ ಅಮ್ಮನ ಇಲ್ಲಾಗಲ ಅವರವರ ಪೋಂದುಪ್ಪು ಬಟ್ ಇನ್ನು ಓಡೆಲ್ಲ ಪೋಂದಿಜ್ಜ ಅಂಚಾದ ವೀಡಿಯೋ ಎಲ್ಲ ದಾಲ ನಿಕ್ಲಡೆ ಶೇರ್ ಮನ್ಪೆರಿಜ್ಜಿ. ಸೊ ಇನ್ನಿತ ವೀಡಿಯೋ ಈತೆ ಇಡೆಗೆ ಈ ವಿಡಿಯೋನ ಎಂಡ್ ಮನ್ಪುವೆ. ನೆಕ್ಸ್ಟ್ ವೀಡಿಯೋ ತಿಕ್ಕುವೆ. ಬಾಯ್ ಬಾಯ್, ಟೇಕ್ ಕೇರ್.